This program is brought to you by Sun Premium Refined Sunflower Oil, powered by Shashi Soap, Shashi Iddalli Koleya Mateli, Citadel Developers, Sadhguru Ayurveda, Gram Flour Soap, co-sponsored by ನಮಸ್ಕಾರ. ಎನ್ನ ಪದರ್ ಸವಿತಾ ಚೇತನ್ ಕುಮಾರ್ ಪಂದ್ ಯಾನ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7ದ ಫೈನಲಿಸ್ಟ್ ಆದರ್ಲೆ ಇತ್ತೆ ನಿಖಿಲೇದವ್ರು ಎನ್ನ ಜರ್ನಿದ ಬಗ್ಗೆ ಪಾತೆರೆ ಉಲ್ಲೆ ಜರ್ನಿ ನಾಟ್ ಅ ಶಾರ್ಟ್ ಜರ್ನಿ ಮಸ್ತ್ ಲಾಂಗ್ ಜರ್ನಿಯನ್ನು ಈ ಒಂಜಿ ಮೂಮೆಂಟ್ಗೆ ಬರೋಡಾಂಡ ಇಟ್ ಹ್ಯಾಸ್ ಬೀನ್ ಅ ಲಾಟ್ ಟು ಗೋ ಥ್ರೂ. ಸೊ ಇನ್ಫ್ಯಾಕ್ಟ್ ಡ್ಯಾನ್ಸ್ ಎನ್ನ ಪ್ಯಾಷನ್ ಯಾನ್ ಕಲ್ತಿದ್ದೀನಂತೂ ಹೆಂಗೆ ಕಲ್ಪೆರಂತೂ ಮಸ್ತ್ ಇಷ್ಟ ಇತ್ತಂಡು ಎಲ್ಲೆಡೆ ಕಲ್ಪೋಡು ಡ್ಯಾನ್ಸ್ ಟ್ರೈನ್ಡ್ ಆವಡು ಪನ್ಪಿನ ಒಂಜಿ ಆಸೆ ಮಸ್ತ್ ಇತ್ತಂಡು. ಅನ್ಫಾರ್ಚುನೇಟ್ಲಿ ಆತೀಜಿ ಸೊ ಒಂಜಿ ಪ್ಯಾಷನ್ ಆದೆತ್ತದು ಯಾನ್ ಒಂಜಿ ಫಿಟ್ನೆಸ್ ಕ್ಲಾಸಿಗೆ ಸೇರಿದಿತ್ತೆ ಬಾಲಿ ಫಿಟ್ ಪಂಡದು. ಸೊ ಲಾಸ್ಟ್ ಇಯರ್ ನಮ್ಮ ಟಿ ವಿದಾಕಲ್ ಒಂಜಿ ಆ್ಯಡ್ ಬಂದಾಗ ಯಾನ್ ಟ್ರೈ ಮನ್ಪೆರೆತುಯೆ ಡ್ಯಾನ್ಸ್ ಕಾಂಪಿಟೇಷನ್ಗೆ ತುಕ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಒಂಜಿ ಕಾಂಪಿಟೇಷನ್ ಉಂಡು ಪನ್ಪಿನ ಒಂಜಿ ಸುದ್ದಿ ತಿಕ್ಕಂಡೆ ಅಂಚ ಯಾನ ಎಂಕ್ಲ ಮ್ಯಾಮ್ ಡಕ್ಕೇಂಡೆ ಅವು ಫಿಟ್ನೆಸ್ ಕ್ಲಾಸ್ ಬಾಲಿ ಫಿಟ್ನೆಸ್ ಒಂಜಿ ಬಾಲಿವುಡ್ ಸಾಂಗ್ಸ್ಗೆ ನಮ್ಮ ಒಂಜಿ ಫಿಟ್ನೆಸ್ ಕ್ಲಾಸ್ ಮಂತೊಂದಿತ್ತೇರ ಅಂಚ ಆರು ಮ್ಯಾಮ್ ಡಕ್ಕೇಂಡೆ ಹರ್ಷಿತಾ ಮ್ಯಾಮ್ ಬೊಕ ದೀಕ್ಷಿತ್ ಸರ್ ಪಂಡದು ಅಂಚ ಅಕ್ಕಳಕ್ಕೆ ಏನಾಗ ಅಕುಲ್ ಪಂಡೇರ ಅಕುಲ್ ಆ ಟೈಮ್ ಮಸ್ತ್ ಬ್ಯುಸಿ ಇತ್ತೆ. ಸೊ ಬೊಡ್ಚಿ ಮ್ಯಾಮ್ ತೂಕ ನನ್ನೊರ ತೂಕ ಇತ್ತು ಎಂಕುಲು ಅಂತ ಬ್ಯುಸಿ ಇಲ್ಲ ಮತ್ತು ಪಂಡೇರ ಅಂಚ ಐನೇರ್ದಾದ್ರೆ ಆ ವರ್ಷ ಎಂಕಲ ಇಂಟ್ರೆಸ್ಟ್ ಎಸ್ ಅಂಡ್ ನೋ ಇತ್ತಂಡು ಬೊಡ್ಚ ಬೋಡ ಪನ್ಪಿನ ಒಂಜಿ ಮೈಂಡ್ ಸೆಟ್ಟೆಡ್ ಆ ಇಯರ್ ಡ್ರಾಪ್ ಮಂತೆ ಲಾಸ್ಟ್ ಸೀಸನ್ಡ್ ಪಿರ ಆಯ್ತು ಬೊಕ್ಕ ನೆಕ್ಸ್ಟ್ ಇಯರ್ ಅನ್ನಾಗ ಇನ್ಫ್ಯಾಕ್ಟ್ ಏನೈಕ್ ದುಂಬು ನಮ್ಮ ಟಿ ವಿದ ಪ್ರಶಾಂತ್ ಸರ್ಗೆ ಕಾಂಟ್ಯಾಕ್ಟ್ ಮಂತಿತ್ತೆ ಇಂಚ ದುಂಡತೆ ಡ್ಯಾನ್ಸ್ ಆಡಿಷನ್ ಮತ್ತು ಲಾಸ್ಟ್ ಡೇಟ್ ದಾದ ಬಟ್ ಎಂಡ್ ಮಿನಿಟ್ ಆನಾಗ ಹೆಂಗೆ ಆಡಿಷನ್ಗಳ ಬರೆಯೋರು ಆದಿಜ್ಜಂಡು ಲಾಸ್ಟ್ ಇಯರ್ದೈಕ ಆಯ್ತು ಬೊಕ್ಕ ನೆಕ್ಸ್ಟ್ ಸೀಸನ್ ಬಂದಾಗ ಅರ್ನೇ ಬ್ರಾಡ್ಕಾಸ್ಟ್ ಮೆಸೇಜ್ ಹೆಂಗೆ ಮೆಸೇಜ್ ಬತ್ತುಂಡು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7ದ ಆಡಿಷನ್ಸ್ ಉಂಡು ಆ ದಿನ ಉಂಡು ಪಂಡದು. ಸೊ ಅಪ್ಪಗೆಲ್ಲ ಪಿರ ಟ್ರೈ ಮಂತಕ್ಕೆ ಏನಾರೆ ಇನ್ಫ್ಯಾಕ್ಟ್ ಅಕುಲ್ ಬ್ಯುಸಿ ಇತ್ತೇರ ಆಯ್ತು ಬೊಕ್ಕ ಯಾನ್ ಸರ್ ಕಾಲ್ ಕೊರ್ದಕ್ಕೆ ಏನ ತುಲೆ ಸರ್ ಹೆಂಗೆ ಈ ಸತಿ ಒಂಜಿ ಟ್ರೈ ಮನ್ಪೊಟ್ಟು ಪನ್ಪಿನ ಉಂಡು ಬಟ್ ಒಂಜಿ ಕರೆಕ್ಟ್ ಕೊರಿಯೋಗ್ರಾಫರ್ಸ್ ತಿಕ್ಕಂಡ ಮೇ ಬಿ ಯಾನೊಂಜಿ ಸ್ಟೆಪ್ ಬೈ ಸ್ಟೆಪ್ ಒಂಜಿ ದುಂಪು ಪೋವೆ ಪಂಡದು ಅಂಚಾರು ರೆಫರ್ ಮಂತೇರು ಎನ್ನ ಇತ್ತದ ಕೊರಿಯೋಗ್ರಾಫರ್ ಗುರು ಸರ್ ಡ್ರೀಮ್ ಬಾಯ್ಸ್ ಡ್ಯಾನ್ಸ್ ಕ್ಲಾಸ್ದ. ಸೊ ಅರೇನು ರೆಫರ್ ಮಂತೇರಿ ಅನ್ಪೋದು ಅರೇನು ಮೀಟ್ ಆದ ಅರೆಗ್ಲ ಐಡಿಯಾ ಇಜ್ಜಂಡು ದಯಪಂಡ ಹೆಂಗೆ ಎಂಡ ಕರೆಕ್ಟ್ ಅದು ಫಸ್ಟ್ ಅದಕ್ಕೆ ಏನು ಯಾರು ವಾ ಡ್ಯಾನ್ಸ್ ಫಾರ್ಮಡ್ ಎಡ್ಡೆಲ್ಲಾರು ಪಂಡದು ಹೆಂಗೆ ಆನ್ಸರ್ ಇಜ್ಜಂಡು ಹೆಂಗೆ ಐಕ್ ದಾದ ರೆಸ್ಪಾನ್ಸ್ ಕೊರ್ಪಿನ ಪಂಡದು ಹೆಂಗೆ ಗೊತ್ತಿಜ್ಜಂಡು ಐಕ್ ಯಾನರಡ ಜಸ್ಟ್ ಹೆಂಕಲ್ನ ದುಂಬು ರೀಲ್ಸ್ದ ಬೊಕ್ಕ ಡ್ಯಾನ್ಸ್ ಕ್ಲಾಸಿಂದು ಫಿಟ್ನೆಸ್ ಕ್ಲಾಸ್ ಪೋನಾಗ ಆ್ಯನ್ವಲ್ ಡೇ ಇತ್ತ ಕೆಲವು ಮತ್ತು ಪ್ರೋಗ್ರಾಮ್ದ ಮತ್ತು ವೀಡಿಯೋಸ್ ತೋರಿಸ್ಪೆ. ಹಾಯ್ ಎನ್ನ ಪದರ್ ಗುರು ಪಂದ್ ಈ ಸತಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7 ಉಡುಲ್ಲ ಅಂಚನೆ ಎನ್ನ ಅಂಜಿ ಪಾರ್ಟಿಸಿಪೇಟ್ ಉಳ್ಳೇರು ಸವಿತಾ ಮ್ಯಾಮ್ ಪಂದ್ ಆರು ಫೈನಲ್ಗೆ ಬೈದೇರು ಈ ಸರ್ತಿಲ. ಲಾಸ್ಟ್ ಸೀಸನ್ದ ವಿನ್ನರ್ನ ಡ್ಯಾನ್ಸನ್ನು ತೂದು ಕಾಲ್ ಮಲ್ತದ್ದು ಏನನ್ನು ಕಾಂಟ್ಯಾಕ್ಟ್ ಆಗ್ತೀನಿ ಅಂಚ ಟ್ರೈ ಮಲ್ತಂದಿಲ್ಲ ಈ ಸತಿಲ್ಲ ವಿನ್ ಆವಡು ಪಂದು ಬೊಕ್ಕ ಪ್ರಾಕ್ಟೀಸ್ ಮಲ್ಪುನ್ ಪಂಡ ಪನ್ಪೇರು ಟೈಮಿಂಗ್ ಕೆಲವು ಸತಿ ಆನ್ ಪನ್ನೆ ಟೈಮ್ ಆರು ಉಪ್ಪುಜೇರು ಆರು ಪನ್ನೆ ಟೈಮ್ ಆನ್ ದ ಸ್ಪಾಟ್ ಆ ಟೈಮಿಂಗ್ ಉಪ್ಪೇರು ಆಡಿಷನ್ ಇಮಿಡಿಯೇಟ್ಲಿ ಸೆಲೆಕ್ಟ್ ಆಯೆ ಆಡಿಷನ್ ಕೊರಿಯ ಇಮಿಡಿಯೇಟ್ಲಿ ಸೆಲೆಕ್ಟ್ ಆಂಡ್ ಜಡ್ಜಸ್ ನಕ್ಲ ರೆಸ್ಪಾನ್ಸ್ ಇತ್ತು ಆಫ್ಕೋರ್ಸ್ ಜಡ್ಜಸ್ ರೆಸ್ಪಾನ್ಸ್ ಇತ್ತೀನಿ ಎಬಿಲಿಟಿ ಉಂಡು ಬಟ್ ಪ್ರಾಕ್ಟೀಸ್ ಬೋರ್ಡು ದಯಪಂಡೆನ್ನ ಬಾಡಿ ಸ್ಟಿಫ್ ಇತ್ತಂಡು ಐಕ್ ಡ್ಯಾನ್ಸ್ ಫ್ಲೆಕ್ಸಿಬಿಲಿಟಿ ಬೋರ್ಡು ಕೊರಿಯೋಗ್ರಾಫರ್ ಎಡ್ಡೊಲ್ಲೇರು ಇರವೇನು ಮಸ್ತ್ ಯೂಸ್ ಮನ್ಪೊಡು ಆ ಕೊರಿಯೋಗ್ರಾಫರ್ನು ಪಂಡದ. ಪಂಡ ಡ್ಯಾನ್ಸ್ದ ವಿಷಯ ಡಾರೆನ್ ಪನ್ಪುನ ಅರೆಗ್ ಓ ಫಾರ್ಮ್ಲ ಗೊತ್ತುಜಿ ಜಾಸ್ತಿ ಅದು ಒಂಜೇ ಫಾರ್ಮ್ನ ಪತ್ತೊಂದು ಬೈದಿನಾರು
ಇತ್ತ ಕಲ್ತದೇರು ನಾನೆಲ್ಲ ಕಲ್ತೊಂದುಲ್ಲೇರು ನಾನೆಲ್ಲ ಕಲ್ಪಡು ಯಾನದಲ್ಲ ಪೂರ ಗೊತ್ತಿತ್ತಿನೇ ಆಯ್ತು ಕ್ಯಾರೆಕ್ಟರ್ ರೌಂಡ್ ಕೊಡ್ತೇರು ಹೆಂಗೆ ಆ್ಯಕ್ಚುಲಿ ಬಾಲಿವುಡ್ ಸ್ಟೈಲ್ ಡೋಲ ಮನ್ಪುಗ ಪಂಡದ್ದು ಐಡಿಯಾ ಪಂಡೆ ಐಕ್ ಬಕ್ಕ ಸರ್ ಪಂಡೇರು ಓಕೆ ನಮ್ಮ ಒಂಜಿ ಬೇಲೆ ಮನ್ಪುಗ ಪ್ಯಾರ್ ತೂನೆ ಕ್ಯಾ ಕಿಯಾ ಪನ್ಪಿನ ಒಂಜಿ ಸಾಂಗ್ ದೆಪ್ಪುಗ ಆ ಸಾಂಗ್ ಎಂಚಿನ ಪಂಡ 4 ಡಿಫ್ರೆಂಟ್ ಅಲ್ಲ ಪರ್ಸ್ನಾಲಿಟಿನ ತೋಚ್ಪದಲ್ಲ ಅಲ್ಲ ಸೊ ಐಟೀರ್ ಒಂತ ಆ್ಯಕ್ಟಿಂಗ್ ಆ ಒಂತ ಎಕ್ಸ್ಪ್ರೆಷನ್ ಆ ಟೈಪ್ ಪೋಲೆ ಸೊ ಫಸ್ಟ್ ಇಟ್ಸ್ ಲೈಕ್ ಅಲ್ಲ ಒಂತ ಮಾಡಲಿಂಗ್ ದೈಟ್ ಪೋಪಾಲ್ ಸೆಕೆಂಡ್ ಡಾಲ ಒಂಜಿ ಒನ್ ಸೈಡೆಡ್ ಲವ್ ಥರ್ಡ್ ಅಲ್ನ ಒಂಥರ ಅದನ್ನ ಪೇರೆ ಡಿಪ್ರೆಷನ್ ಪೋಪಾಲ್ ಅಂಚ ಅದು ಸೈಕ್ ಕಾಪಲ್ ಐಟ್ ಬಕ್ಕ ಡಿಪ್ರೆಷನ್ ಪೋಪಾಲ್ ಸೊ 4 ಅಲ್ನ ಡಿಫ್ರೆಂಟ್ ಫೇಸಸ್ ಸೊ ಅವೇನು ಯಾನು ಡ್ಯಾನ್ಸ್ ದ ಮೂಲಕ ತೋಚ್ಪಾಯ್ ಐಟ್ ಡ್ಯಾನ್ಸ್ ಓಕೆ ಎಡ್ಡೆತ್ತಂಡು ಪಂಡಿರು ಅಂಚ ನೆಗೆಟಿವ್ ಕಾಮೆಂಟ್ಸ್ ಅಂತ ದಾಲ ಬೈಜಿ ಜಡ್ಜಸ್ನಾಕಲ್ಲ ಪಾಸಿಟಿವೇ ಬತ್ತಂಡು ಬಟ್ ಎಂಕ್ ಕೆಲವು ಸಜೆಷನ್ ಕೊರಿಯರ್ ದಾದ ಪಂಡ ಒಂತ ಡ್ಯಾನ್ಸ್ ಕಮ್ಮಿ ಆಂಡ್ ಐಟ್ ಒಂತ ಆ್ಯಕ್ಟಿಂಗೇ ಜಾಸ್ತಿ ಆಂಡ್ ಇರೊಂಥ ಡ್ಯಾನ್ಸ್ ಇನ್ವಾಲ್ವ್ ಮನ್ಪುಲೆ ಇರೆಗ್ ಆಪುಂಡು ಡ್ಯಾನ್ಸ್ ಒಂತೆ ಜಾಸ್ತಿ ಪರ್ಫಾರ್ಮೆನ್ಸ್ ಇರ್ಕೊರೋಡು ಪನ್ಪಿನ ಒಂಜಿ ಕಾಮೆಂಟ್ ಬತ್ತಾನೆ ಸೊ ಐಟನ್ ಅಂಕುಲು ಪ್ಯಾರ್ ತೂನೆ ಕ್ಯಾಕಿ ಅವು ಮಲ್ತ ಇಷ್ಟ ಅಂಡ್ ಪೂರೆಗ್ಲು ಇಷ್ಟ ಅಂಡ್ ಕೊಡ್ತಿನ ಕಾನ್ಸೆಪ್ಟ್ಗೂ ಇರು ಪ್ರಾಪರ್ ಅದು ಜಸ್ಟಿಸ್ ಮಲ್ತದ ಸೊ ಟ್ರಯೋ ರೌಂಡರ್ದಾದ ಪಂಡ ಒಂಜಿ ಫ್ಯಾಮಿಲಿ ಮೆಂಬರ್ ಬೊಕ ಕೊರಿಯೋಗ್ರಾಫರ್ ಆ್ಯಂಡ್ ಕಂಟೆಸ್ಟೆಂಟ್ ಅಂಚೆಂಗೆ ಮಸ್ತ್ ಆಸೆ ಇತ್ತಂಡು ಹಸ್ಬೆಂಡ್ ಬತ್ತ ಪರ್ಫಾರ್ಮ್ ಮನ್ಪೋಡು ಪಂಡದ ಅಂಚ ಸರ್ಡಲ ಪಂಡೆ ತುಳಿ ಸರ್ ಫ್ಯಾಮಿಲಿ ರೌಂಡ್ ಉಂಡು ಹಸ್ಬೆಂಡ್ ಹೀ ಈಸ್ ಆಲ್ಸೋ ಒಂತೆ ಡ್ಯಾನ್ಸ್ ಮನ್ಪೇರು ಎನ್ನ ಲೇಖನೆ ಒಂತೆ ದಾಲ್ ಕ್ಲಾಸ್ ದತ್ತ ಬಟ್ ಇಂಟ್ರೆಸ್ಟ್ ಡ್ಯಾನ್ಸ್ದ ಅಂಚ ಹೆಂಗೆ ಇಷ್ಟ ಇತ್ತು ಆರು ಬತ್ತದ ಪರ್ಫಾರ್ಮ್ ಮನ್ಪೋಡು ಪಂಡದ ಅಂಚ ಸರ್ಲದಾದ ಮಂತೇರು ಎನ್ನ ಮಗೇನು ಅರ್ನ ರೋಲ್ ಉಂತಾದ ವಿ ಸ್ಟಾರ್ಟೆಡ್ ಪ್ರಾಕ್ಟಿಸಿಂಗ್ ಎಂಕುಲು ಪ್ರಾಕ್ಟೀಸ್ ಮನ್ಪೇರೆ ಸ್ಟಾರ್ಟ್ ಮಂತ ಅನ್ಫಾರ್ಚುನೇಟ್ಲಿ ಒಂಜಿ ಡ್ಯಾನ್ಸ್ ನಮ್ಮ ಪ್ರೋಗ್ರಾಮರ್ದು ಒಂಜಿ 2 ವೀಕ್ಸ್ ಇರ್ದುಂಬು ಅರ್ನ ಕಾರ್ಡ್ದ ಪ್ರಾಬ್ಲಮ್ ಬತ್ತನ್ ರೆಸಿಡೆಂಟ್ ಕಾರ್ಡ್ದ ಸೊ ಅರೆಗೆ ಟ್ರಾವೆಲ್ ಮನ್ಪೇರೆ ಆಯ್ಜಿ ಪಂಡದಾನ್ ಅಂಚ ಫುಲ್ ಕೊರಿಯೋಗ್ರಫಿಯೇ ಚೇಂಜ್ ಆಯ್ರಂಡ ಎಂಡ ಪಂಡೇರು ಏರ್ಲ ಉಲ್ಲೇರ ಒಂಜಿರ್ನ ಫ್ಯಾಮಿಲಿಡ್ ಆ ಏಜ್ ದಾಕುಲು ಬಟ್ ಹಿಂಗೆ ಕೇರಳ ತಿಕ್ಕಿಜೆರ್ ಆ ಟೈಮ್ ಪಂಡ ಶಾರ್ಟರ್ ಟೈಮ್ ಅಂಡ್ 2 ವಾರದ ಟೈಮ್ ಬೊಕ್ಕ ಆ ಟೈಮ್ ಏರೆಲ್ಲ ಲೆಪ್ಪುನು ಗೊತ್ತಾಯ್ಜಿ ಆ ಪ್ರಾಕ್ಟೀಸಿಗ್ಲ ಬರೋಡು ಆಡೆ ಬತ್ತದ ಪ್ರಾಕ್ಟೀಸ್ ಮನ್ಪೋಡು ಅಂಚೆ ಗೊತ್ತಾಯ್ತು ಲಾಸ್ಟಿಗೆ ಸರ್ನೇ ಕನ್ವಿನ್ಸ್ ಮತ್ತದ ನಮ್ಮ ಗುರು ಸರ್ಡನೆ ಪಂಡೆ ಸರ್ ಈರೆ ಪರ್ಫಾರ್ಮ್ ಮನ್ಪಲೆ ಅಂಚೆ ಆರ್ಲ ಪಂಡಿರ ಯಾಮ್ ಪರ್ಫಾರ್ಮ್ ಮನ್ಪ ಸೊ ಆ್ಯಸ್ ಅ ಕೊರಿಯೋಗ್ರಾಫರ್ ಆರ್ ಪರ್ಫಾರ್ಮ್ ಮಂತೇರು ಬೊಕ್ಕ ಎನ್ನ ನೀಸ್ ಎನ್ನ ಫ್ಯಾಮಿಲಿ ಮೆಂಬರ್ ಆದ ಪರ್ಫಾರ್ಮ್ ಅಂತಾರೆ ಸೊ ಐಟ್ ಡ್ಯಾನ್ಸ್ ಎಡ್ಡೆತ್ತಂಡು ಪರ್ಫಾರ್ಮೆನ್ಸ್ಲ ಬೆಸ್ಟ್ ತಿಕ್ಕಂಡು ಸ್ಟ್ಯಾಂಡಿಂಗ್ ಓವಿಯೇಷನ್ ತಿಕ್ಕಂಡು ಮಸ್ತ್ ಖುಷಿ ಆಂಡ್ ಒಂಜಿ ನಮ್ಮ ಆ್ಯಸಿಡ್ ಅಟ್ಯಾಕ್ ಇತ್ತದ ಆಪಿನ ಮತ್ತು ಒಂದು ಆ್ಯಸಿಡ್ ಅಟ್ಯಾಕ್ ಮತ್ತು ಇವನ್ ಮತ್ತೊಂದು ತೋಚ್ಪ ಇಮೋಷ್ನಲಿ ಟಚ್ ಆಂಡ್ ಡ್ಯಾನ್ಸ್ಲ ಭಾರಿ ಶೋಕ್ ಆಂಡ್ ಐದು ಬೊಕ್ಕ ಜಡ್ಜಸ್ನಾಕಲ ಕಾಮೆಂಟ್ಸ್ ಅಂತ ಆಫ್ಕೋರ್ಸ್ ಪಾಸಿಟಿವ್ ಬತ್ತಂಡು ಎಂಕ ಆ ರೌಂಡ್ ಮಸ್ತ್ ಖುಷಿ ಆಯ್ನದಾದ ಪಂಡೇನೆ ಇಡೀ ಫ್ಯಾಮಿಲಿನ ಸ್ಟೇಜಿಗೆ ಲೆತ್ತೇರು ಫುಲ್ ಫ್ಯಾಮಿಲಿ ನಾ ಮಾಮಿ ಅಂಚ ಮತ್ತು ಬರ್ಪಿನೇ ಇದ್ದೀರಿ ಆ ದಿನ ಡ್ಯಾನ್ಸ್ ತೀಯರೆಲ್ಲ ಬತ್ತಿತ್ತೇರು ಆ ದಿನ ಆರು ಸ್ಟೇಜಿಗೆ ಬೈದೇರು ಆರು ಸ್ಟೇಜಿಗೆ ಬತ್ತುಪ್ಪುನಕ ಇಂಕ ಸೌಜನ್ಯ ಮ್ಯಾಮಿಗ್ಲ ಥ್ಯಾಂಕ್ ಯು ಪನೋಡು ಆರೇನು ಲೆತ್ತದ ಡ್ಯಾನ್ಸ್ ಮನ್ಪಾರ ಒತ್ತಾಯ ಮಂತೇರು ಸೊ ಆರೊಂಥರ ರಿಸರ್ವ್ ಟೈಪ್ ಪರ್ಸನ್ ಸೊ ಬಟ್ ಆರಿಗೆ ಅವು ಎಂಕ ಮಸ್ತ್ ಇಷ್ಟ ಅಂಡ್ ಪಂಡ್ ಆ ಸ್ಟೇಜ್ ಎನ್ನ ಫುಲ್ ಫ್ಯಾಮಿಲಿಯನ್ನ ಅಣ್ಣೆ ಬಾಬಿ ಎನ್ನ ನೀಸ್ ಅಕ್ಕ ಫ್ರೆಂಡ್ ಅಕ್ಕಲು ಪೂರ ಎತ್ತೇರು ಮಗೆ ಅಂಚೆಂಕ ಅವು ಒಂಜಿ ರೌಂಡ್ ಆ್ಯಕ್ಚುಲಿ ಎನ್ನ ಡ್ರೀಮ್ ಕಮ್ ಟ್ರೂ ಮೂಮೆಂಟ್ ಪನ್ಪೇರತ್ತೆ ಒಂಚ ಆ ಟೈಪದ ಫೀಲಿಂಗ್ ಬರ್ತೇನೆ ಆ ರೌಂಡೆಡ್ ಆಫ್ಕೋರ್ಸ್ ಥ್ಯಾಂಕ್ಸ್ ಮಾತಾಡಿಗ್ಲೇ ಬರ್ಪುಂಡು ಆ ದಿನಲ್ಲೇ ಅಂದ್ ಮಾತಾಡಿಗ್ಲ ಥ್ಯಾಂಕ್ಸ್ ಬಂತ ಆ್ಯಕ್ಚುಲಿ ಯಾರನ್ನ ಹಸ್ಬೆಂಡ್ ಬರ್ಪುಂಡು ಪಂದು ಅಲ್ಪೊಂಚೂರು ಪ್ರಾಬ್ಲಮ್ ಆದಿತ್ತು ಆರು ನಲ್ಪುಂಡು ಪಂದಿತ್ತು ಐಟ್ ಬಕ್ಕ ಅವು ಕ್ಯಾನ್ಸಲ್ ಅನ್ ಬಕ್ಕ ಮಸ್ತ್ ಪ್ರಾಬ್ಲಮ್ ಪುರಾಂಡು ಮಲ್ತ ಐಟ್ ಮಾತ್ರ ಏನು ಎಂದಿನ ಜಾಂಡ್ ಜಡ್ಜಸ್ ಲಕ್ ಪಂದು ಯಾಕೆ ಲಕ್ದು ಭಾರಿ ಖುಷಿ ಆಂಡ್ ದಯಪಂಡ ಒಂಜು ವಾರದ ಡ್ಯಾನ್ಸ್ ರಪರ ಕಲ್ತಿದ್ದಾರೆ ಆರ್ಲ ದಯಪಂಡ ಎಂಕಲ್ಗೆ ಟೈಮ್ ಇಜ್ಜನ್ನು ಎಂಕಲ್ನ ಕಾನ್ಸೆಪ್ಟ್ ಚೇಂಜ್ ಮಾಡ್ತಾ ಫುಲ್ ಉಂದಾಂಡು ಅವು ಒಂಜಿ ಇಮ್ಯಾಜಿನೇಷನ್ ಎಂಕ್ ಥರ ದಾದನ ಬಕ್ಕ ಯಾನ್ ಅಲ್ತಾ ಇತ್ತು ಒಟ್ಟಿಗೆ ಯಾರನ್ನೊಟ್ಟಿಗೆ ಎಂಕ್ಲು ಒಂದು ಮಸ್ತ್ ಸಮಯ ಆದ ಬಕ್ಕ ಒಂಜಿ ಕಾಂಪಿಟೇಷನ್ ಯಾನ್ ಅಲ್ತೀನಿ ಅವನ ಥರ ಮಸ್ತ್ ಖುಷಿ ಅಂಡ್ ದೇವರೇ ನೀನು ಇರೋ ವಿಳಾಸವು ಬೇಕಾಗಿದೆ dancers Mojalla super beautiful overall the act was wonderful beautiful ಸೆಮಿ ಫೈನಲ್ ಯಾನ್ ಪನ ಡ್ಯಾನ್ಸ್ಗೆ ಹೈಯೆಸ್ಟ್ ಫೋಕಸ್ ಮಾಡ್ತಂದು ಪೋಯ
ಡ್ಯಾನ್ಸ್ನೇ ಫೋಕಸ್ ಮತ್ತು ಅಲ್ಪ ಒಂಚೂರು ಕಮೆಂಟ್ ಬತ್ತಂಡು ಒಂಚೂರು ಚೇಂಜಸ್ ಮಲ್ಪೊಡಿತ್ತಂಡು ಪಂದು ನಾನು ಎನ್ನ ಮೈಂಡ್ ಹಿಡಿತೀನಿ ಡ್ಯಾನ್ಸ್ ಮಸ್ತ್ ಫೋಕಸ್ ಮಾಡ್ತಂದು ಪೋಯಿ ಪಂದು. ಸೊ ಐಕ್ ಇಂಟರ್ನ್ಯಾಷನಲ್ ಡ್ಯಾನ್ಸ್ ಥೀಮ್ ಪನ್ನಾಗ ಪಿದೆದ ಔಟ್ ಆಫ್ ದ ಕಂಟ್ರಿಲ ಒಂಜಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಬೋರ್ಡ್ ಇತ್ತಂಡೆ. ಸೊ ಐಕಾರು ಬೆಲಿ ಡ್ಯಾನ್ಸ್ ಚೂಸ್ ಮಾಡ್ತೇವೆ. ವೇರಸ್ ಎಂಕ್ ಓ ಡ್ಯಾನ್ಸ್ ಫಾರ್ಮ್ ಗೊತ್ತಿಜಾದಿನಲ್ಲ ಈಗಲ ಓ ಡ್ಯಾನ್ಸ್ ಪಾಡ್ನಲ್ಲ ಅವು ಪೊಸತೆ ಡ್ಯಾನ್ಸ್ ಮಸ್ತ್ ಎಡ್ಡೆ ಮಂದಾರು ಲೈಕ್ ಇವ್ನ ಪೂರ ಫಾರ್ಮ್ಗ್ಲ ಇವ್ನ ಎಕ್ಸ್ಪ್ರೆಷನ್ ಚೇಂಜ್ ಮಂದಾರು. ನಮಸ್ಕಾರ, ಯಾನು ಚೇತನ್ ಕುಮಾರ್ ಬಂದ, ಯಾನು ಸವಿತನ ಹಸ್ಬೆಂಡ್. ಅಲ್ಲಿತ್ತ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7ದ ಫೈನಲಿಸ್ಟ್ ಅದು ಸೆಲೆಕ್ಟ್ ಆತಲ್ಲ. ಸವಿತನ ಬಗ್ಗೆ ಪನ್ಪಿನಿ ಬಂದಾಂಡ ಮಸ್ತ್ ಹಾನೆಸ್ಟ್ ಬಕ್ಕ ಭಯಂಕರ ಕರೇಜ್ చేసుಕೊಂಡ ಅಲ್ಲಿ. ಸೊ ಒಂಜಿ ದಲ ಹಠ ಪತ್ತೆಳ್ಳ ಮನ್ಪೋಲ್ ಪನ್ಪಿನ ಒಂಜಿ ಇಂದು ಉಪ್ಪುಂಡಳ್ಳ. ಸೊ ಈತ ಮುಟ್ಟ ದಲ ಫಾರ್ಮಲ್ ಟ್ರೈನಿಂಗ್ ಬರೋ ಇಜ್ಜಂದೆ ಫೈನಲ್ ಮುತ್ತ ಬೈದಲ್. ಸೊ ಎಂಗ್ಲೆ ಭಾರಿ ಖುಷಿ ಬಕ್ಕ ನನ್ನ ಪೂರ ಅಲ್ನ ಹಾರ್ಡ್ ವರ್ಕ್ ವಿನ್ ಆಯಳ್ದ ಎಡ್ಡೆ ಇಜ್ಜಿಂದ ಅದನ್ನ ಪೇರು ಪನ್ಪೇರತೆ ಜರ್ನಿ ಎಂಜಾಯ್ ಮನ್ಪೋಡು ಡೆಸ್ಟಿನೇಷನ್ ಬಕ್ಕ ತಿಕ್ಕುಂಡೆ. ಸೊ ಹಾರ್ಡ್ ವರ್ಕ್ ಮನ್ಪಾಡು ಬಕ್ಕ ವಿನ್ ಆರ್ ಲೂಸ್ ಆ್ಯಂಡ್ ಎಂಗ್ಲೆ ಗೊತ್ತುಂಡು ಅಲ್ಲಿ ಮಸ್ತ್ ಟ್ರೈ ಮನ್ಪು ಅಲ್ಲ ವಿನ್ ಯಾರೆ ಭಯಂಕರ ಹಾರ್ಡ್ ವರ್ಕ್ಲ ಮಂತೊಂದಿಲ್ಲ ಅಲ್ಲ. ಬಟ್ ಲೇಟರ್ ಲೈಫ್ ಟರ್ನ್ಡ್ ಮದ್ಮಾಯ್ ಬೊಕ್ಕಂದೆ ಪನೋಲಿ ಯಾನೊಂಜಿ ಎನ್ನಿನ ಆಯ್ನ ಪಂಡ ಆ ಟೈಮ್ ಫಸ್ಟ್ ಡ್ರೀಮ್ ಅಂತಿನ ಒಂಜಿ ಹೆಣ್ಣಿನ ಆಯ್ನಿ ಪಂಡ ಎನ್ನ ಐತೆ ಹಸ್ಬೆಂಡ್ ತಿಕ್ಕಿನ ಯಾನ್ ಆರು ತಿಕ್ಕೋಡ್ ಪನ್ಪಿನ ಮಸ್ತ್ ಆಸೆಡಿತ್ತೆ ಎಂಕ್. ಬಟ್ ಎಂಕ್ ಅವಲಿತ್ತಂಡು ಅವು ಉಲಾ ತಿಕ್ಕಂದು ದಯಪಣ ನಾನು ದುಂಬು ಮಸ್ತ್ ಎನಿದಿತ್ತೆ ಇಂದು ಆವಡ್ ಪಣ್ಣದು. ಬಟ್ ಎಂಕ್ ಅವು ತಿಕ್ಕೊಂದಿಜ್ಜಂಡು ಬಟ್ ಆರು ತಿಕ್ಕಿ ಇವಾಗ ಎಂಕಾಂಡು ಎನ್ನ ಲೈಫ್ ಮೇ ಬಿ ಇಟ್ಸ್ ಚೇಂಜಿಂಗ್ ಇತ್ತೆ ಅಂತೆ ಚೇಂಜಸ್ ಆವೊಂದುಂಡು ಪಂಡದು. ಆ್ಯಂಡ್ ಇಟ್ ವಾಸ್ ಟ್ರೂ ಚೇಂಜ್ ಆಂಡ್ ಎನ್ನ ಲೈಫ್ ಮದ್ಮೆಯ. ಬಟ್ ಮುಲ್ಪ ಇಜ್ಜಂಡು ಯಾನು ಎಬ್ರಾಡ್ ಪೋಯೆ. ಸೊ ಎಬ್ರಾಡ್ ಪೋನದಾದ ಅప్పుడు ನಮ್ಮ ಲೈಫ್ ಬ್ಯುಸಿ ಆಂಡ್ ಯಾನ್ ವರ್ಕ್ ಮನ್ಪರೆ ಸ್ಟಾರ್ಟ್ ಮಂತೆ. ಸೊ ವರ್ಕಿಂಗ್ ಎನ್ನ ಮಗೆ ಎನ್ನ ಹಸ್ಬೆಂಡ್ ಸೊ ಅವು ಟ್ರಯಾಂಗಲ್ ಇತ್ತೆ ಎನ್ನ. ಸೊ ಫಸ್ಟ್ ಆ್ಯಂಡ್ ಫಾರ್ಮೋಸ್ಟ್ ಮೋಸ್ಟ್ ಇಂಪಾರ್ಟೆಂಟ್ ಸಪೋರ್ಟ್ ಎನ್ನ ಹಸ್ಬೆಂಡ್ನ. ಅವು ಯಾನಿ ಮಾಡಲಿಂಗ್ ಫೀಲ್ಡಿಗೆ ಜಪ್ಪೋಡಾಂಡ ತಂಡ ಮೂವಿ ಇಂಡಸ್ಟ್ರಿಗೆ ಪೋಡಾಂಡ ಡ್ಯಾನ್ಸ್ ದೈಕ್ ಅದು ಅವು ಆರು ಅಲ್ಪ ಇತ್ತದು ಎನ್ನ ಮಿತ್ತು ಟ್ರಸ್ಟ್ ಇತ್ತದು ಮುಲ್ಪ ನಾನು ಪೂರಾ ನೆಕ್ ಕಡಪಿಡ್ದೇರು ಬಾಲಿಫಿಟ್ ಕ್ಲಾಸಸ್ ಪೋನಿತ್ತೆ ಅಲ್ಪ ದಾದ ಅನ್ಪನ್ನಾಗ ದೀಕ್ಷಿತ್ ಸರ್ ಆರು ಕೊರಿಯೋಗ್ರಾಫರ್ ಆರು ಮೂವಿಗೆ ಕೊರಿಯೋಗ್ರಫಿ ಮಂತೊಂದುಲ್ಲೇರು ಅಂಚ ಆರ್ಲ ಹರ್ಷಿತ ಮ್ಯಾಮ್ಲ ದಾದ ಪಂಡಿರ್ ಪಂಡ ವೈ ಡೋಂಟ್ ಯು ಒಂಜಿ ಎಲ್ಲಿಯ ರೋಲ್ ಉಂಡು ಮೂವಿಡ್ ಕನ್ನಡ ಮೂವಿಡ್. ಸೊ ಈರು ಬರ್ಪಾರ ಟ್ರೈ ಮನ್ಪೊಲೇರು ಈಗಂದು ಪಂಡೆ ಆ ನೀತ್ನೆಟ ದಾಲ ಮಂದಿಜಿ ಮೂವಿದ ಬಟ್ ಐ ಕ್ಯಾನ್ ಗಿವ್ ಅ ಟ್ರೈ. ಸೊ ಆರು ಕಾಲ್ ಮಂತಿನಿರ್ದಾದ್ರೆ ಈಗ ಬ್ಯಾಂಗ್ಳೂರ್ ಪೋದು ಒಂಜಿ ಎಲ್ಲಿಯ ರೋಲ್ ಮಸ್ತ್ ಎಲ್ಲಿಯ ರೋಲ್ ಬಟ್ ಒಂಜಿ ಮೂವಿದ ಒಂಜಿ ಇಂಡಸ್ಟ್ರಿಗೆ ಎಂಟರ್ ಆಯ್ ಅಂಚ ಎಂಟರ್ ಆದ ಪುನಃ ಅಲ್ಪ ಹೆಂಗೆ ಕುಲ್ಕುಲೊಂದು ಪಾತ್ರ ಕುಡ್ಲದ ಕುಲ್ಲೊಂಜಿ 2-3 ಜನ ಇತ್ತೆ ರೈಟ್. ಶ್ರೀನಿಧಿ ಅಣ್ಣ ಪಂಡದಿತ್ತೆ ಬಕ್ಕ ಉಷಾ ಮ್ಯಾಮ್ ಅಂದಿತ್ತೆ ಅಂಚ ಅಕ್ಕುಲು ಡಕ್ಕುಲೊಂದು ಪಾತೆರ್ನಗಾರ್ ಪಂಡೇರು ಈರು ಇತ್ತೆ ಕುಡ್ಲಾಡುಲ್ಲರು ಭಯಂಕರ ಅಪರ್ಚುನಿಟಿ ಉಂಡು ಕುಡ್ಲಾಡು ಈರು ಬೇತೆ ಮಾತು ಆ್ಯಕ್ಟಿವಿಟೀಸಿಗೆ ಒಂದು ಮನ್ಪುಲೆ ಈರು ಟ್ರೈ ಮನ್ಪುಲೆ ಮಾಡಲಿಂಗ್ದಲ್ಲ ಉಂಡು ಆ ಒಂದು ಉಂಡಿತ್ತೆ ರೀಸೆಂಟ್ಲಿ ಜಸ್ಟ್ ವಿದಿನ್ 1 ಮಂತ್ ಒಂಜಿ ಪಾತ್ವೇ ಎಂಟರ್ಪ್ರೈಸ್ ಅಕಲ್ನ ಮಾಡಲಿಂಗ್ ಆಯರಂಡು ವೈ ಡೋಂಟ್ ಯು ಟ್ರೈ ದ್ಯಾಟ್ ಅಂತ ಐ ಕ್ಯಾನ್ ಬಂಡೆ ಓಡೆ ಸರ್ ಯಾನಿತ್ತ ಈ ಏಜ್ಡ್ ಅವೇನು ಮತ್ತೆ ಮನ್ಪೊಂದು ಕುಲ್ಲುಂಡು ಆವಂದು ಐ ಕ್ಯಾನ್ ಸೆಲೆಕ್ಟ್ ಲಾವ ಬಂಡೆ ಬಟ್ ಅದು ಬಂಡೆ ಟ್ರೈ ಮನ್ಪುಲೆ ಯಾನ್ ಪೋತ್ ಪಾತಿರ್ವೆ ಆಡಿಷನ್ ಆತನ ಆಲ್ರೆಡಿ ಆಯ್ತಾ ಬಟ್ ಯಾನು ಇರ ಪಾತಿರ್ದು ಡೈರೆಕ್ಟ್ ಆಡಿಷನ್ ಕೊರ್ಲಿರನ್ ಅಂಚ ಆರ್ಲೆ ತಂದ್ಕೊನೋದು ಯಾನು ಆಡಿಷನ್ ಕೊರ್ನಿ ಮಿಸ್ಸಸ್ ಮ್ಯಾಂಗ್ಳೂರ್ 2023 ತ ಅಂಚ ಆಡಿಷನ್ ಕೊರಿಯ ಫಾರ್ಚುನೇಟ್ಲಿ ಮಿಸ್ಸಸ್ ಮ್ಯಾಂಗ್ಳೂರ್ 2023 ಆಯ ಅವೆನ್ನ ಲೈಫ್ದ ಫಸ್ಟ್ ಅಚೀವ್ಮೆಂಟ್ ಫಸ್ಟ್ ಒಂಜಿ ಕಾಂಪಿಟೇಷನ್ ಮಲ್ಲ ಸ್ಟೇಜಿಗೆ ಹೋದೆ ಅನ್ನೊಂದು ಅಚೀವ್ಮೆಂಟಿನ ಮಲ್ಲ ಕ್ರೌನ್ ಅವೇ ಮಿಸ್ಸಸ್ ಮ್ಯಾಂಗ್ಳೂರ್ 2023 ಮಿಸ್ಸಸ್ ಕರ್ನಾಟಕ 2023 ಡಿಸ್ಟ್ರಿಕ್ಟ್ ವಿನ್ನರ್ ಆಯ ಅವು ಬ್ಯಾಂಗ್ಳೂರ್ ಆಯ್ನ ಶೋ. ಸೊ ಐಟ್ಲೊಂಜಿ ಕ್ರೌನ್ ಪತ್ತೊಂದು ಬತ್ತೆ ಸಬ್ ಟೈಟಲ್ ವಿನ್ ಆಯ ಐಟ್. ಸೊ ಐಟ್ಲೊಂಜಿ ಕ್ರೌನ್ ತೆಕೊಂಡು ಅವು ಆಯ್ನ ಬೇರೆಕ್ ಒಂಜಿ 2 ಮೂವೀಸ್ ಆಫರ್ ಬತ್ತಂಡು ಮೂವೀಸಿಗೆ ಎಂಟರ್ ಆಯ. ಸೊ ಎನ್ನ ದಾದ ಮಾತ ಎನ್ನೊಂದಿತ್ತೆ ಯಾರು ಇಂಚ ಮತ್ತೆ ಅಚೀವ್ಮೆಂಟ್ ಮನ್ಪೋಡು ಒಂಜಿ ಇಂಟರ್ವ್ಯೂ ಒಂಜಿ ಏರಾಣೆನ ಇಂಟರ್ವ್ಯೂ ದೆಪ್ಪೋಡು ಪನ್ಪಿನ ಯಾನೊಂಜಿ TV ಚಾನಲ್ಗೆ ಇಂಟರ್ವ್ಯೂ ಕೊರಿಯ ಒಂಜಿ ಟೈಮ್ ಅನ್ನಾಗ ಲೈಕ್ ಆ ಮಾತ ಮೂಮೆಂಟಿಂಕ್ ಯಾನ್ ದುಮ್ ಎನ್ನಿ ದಿನ ಪೂರ ಮೂಮೆಂಟ್ಸ್ ಎಂಕ್
ಎನ್ನ ಎದುರುಡೆ ಪೂರ ಆವೊಂದಿತ್ತಿ ಲೆಕ್ಕ ಆವೊಂದಿತ್ತಂಡು ಲೈಕ್ ಯಾನ್ ಎನ್ನಿದ ಮರೊಂದು ದುಂಬು ಇತ್ತ ಪಿರ ಆವೊಂದುಂಡು ಎನ್ನ ಎದುರು ಎನ್ನಿ ದಿನ ಪೂರ ಎನ್ನ ಹೆಚ್ಚು ಆವೊಂದುಂಡು ಪನ್ಪಿನ ಒಂಜಿ ಭಾರಿ ಖುಷಿ ಮೂಮೆಂಟ್ಸ್ ಆವೊಂದಿತ್ತಂಡು. ಅಮ್ಮ ಫೈನಲ್ಸ್ ಮುಟ್ಟ ಬತ್ತಿನ ಇಂಕ್ ಮಸ್ತ್ ಖುಷಿ ಬೊಕ್ಕ ಅಮ್ಮ ಇಂಕ್ ಸಪೋರ್ಟ್ ಮಂತ ತೆರಿಯಾನ್ ಸ್ಟಡೀಸ್ ಬೊಕ್ಕ ಯಾನ್ ಬಾಕ್ಸಿಂಗ್ ಉಳ್ಳೆ ಸೊ ಏನ ಫೈಟ್ ದಪ್ಪಗಲ್ಲ ಆರೆನ್ನೊಟ್ಟಿಗೆ ಬರೋಂದಿತ್ತೇರು ಸೊ ಆರೆ ಮಸ್ತ್ ಸಪೋರ್ಟ್ ಮಂತ ಇತ್ತೇರು ಇತ್ತೆ ಆರ್ನ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ಗೆ ಬತ್ತದು ಆರಿತ್ತೆ ಪ್ರಾಕ್ಟೀಸ್ ಮನ್ಪುನಾಗ ಇತ್ತೆ ನನ್ನ ಯಾನ್ ಸಪೋರ್ಟ್ ಮನ್ಪೊಡಾರೆ ಸೊ ಯಾನ್ ಸಪೋರ್ಟ್ ಮನ್ಪುನಾಗ ಆರಿತ್ತೆ ಫೈನಲ್ಸ್ ಇಡ್ ವಿನ್ ಆವೊಂದು ಉಂಡು ಬೊಕ್ಕ ವಿನ್ ಆಪೇರಿಂದ ಎಂಕ್ ಗೊತ್ತುಂಡು ಸೊ ಆಲ್ ದ ಬೆಸ್ಟ್ ಅಮ್ಮ. ಥ್ಯಾಂಕ್ ಯು. ಮಗೇನ ಸಪೋರ್ಟ್ ಸ್ಟಡೀಸ್ ಮತ್ತು ಆಯನೆ ತಗೊಂಡು ಈವ್ನಿಂಗ್ ದಪ್ಪಂಡು ಆಯ್ಗೆ ಜಿನ್ನಂಡ ಆಯನ ಆ್ಯಕ್ಟಿವಿಟೀಸ್ಗೆ ಯಾನ್ಲೆ ತಂದ್ಕೊನೋದು ಯಾನ್ಲೆ ತಂದು ಬರೋಡು ಬಟ್ ಇತ್ತೆ ಆಯನೆ ಪೋಪೆ ಆಯನೆ ಬರ್ಪೆ ಆಟೋ ಮಂತೊಂದು ಪೋಪೆ ಬರ್ಪೆ ಬೊಕ್ಕ ಏನ ಸಿಸ್ಟರ್ ಇನ್ ಲಾ ನಯನ ಕೋಟ್ಯನ್ ಬೊಕ್ಕ ಏನ ನೀಸ್ ತ್ರಿಷಾ ನೆಫ್ಯೂಲೆ ನಿಹಾಲ್ ಬೊಕ್ಕ ಪುರಂದರ್ ಪನ್ಪಿನ ಅಣ್ಣಲೇರ್ ಅಕ್ಕಲೆಲ್ಲ ಮಸ್ತ್ ಸಪೋರ್ಟ್ ಉಂಡು ದಯಪಂಡು ಅಕ್ಕಲು ಅಂತೆ ಅವೇ ಫೀಲ್ಡ್ ಹಿಡಿತೀನಿ ಅಕ್ಕಲು ಅವೇ ಬ್ಯಾಕ್ಗ್ರೌಂಡ್ ಇತ್ತೀನಿ ಅಕ್ಕಲು ಕಲ್ಚರಲ್ ಬ್ಯಾಕ್ಗ್ರೌಂಡ್ ಸೊ ನಾನು ಲಾಸ್ಟ್ ಸೀಸನ್ಗೆ ಫಸ್ಟಿಗೆ ಏನಿನಾರೆ ಎನ್ನ ಸಿಸ್ಟರ್ ಇನ್ ಲಾ ರಿಜಿಸ್ಟರ್ ಮನ್ಪು ಟ್ರೈ ಮನ್ಪು ನಿನ್ನಾಡ್ದು ಆಪುಂಡು ಪಂಡದು ಸೊ ಅಕ್ಕಲೆಲ್ಲ ಸಪೋರ್ಟ್ ಮಸ್ತ್ ಉಂಡು ಆ್ಯಂಡ್ ಅದೇ ಅದರ್ ಸೈಡ್ ಎನ್ನ ಅಣ್ಣ ಬಾಬಿ ಜೋಕುಲು ಅಕ್ಕಲೆಲ್ಲ ಮಸ್ತ್ ಸಪೋರ್ಟ್ ಉಂಡು ಎನ್ನ ಅಣ್ಣೆ ವೆರಿ ಬಿಗ್ ಪಿಲ್ಲರ್ ಎಂಕ್ ದಯಪಂಡು ಎನ್ನ ಪೇರೆಂಟ್ಸ್ನ ಕುಲು ಇಜ್ಜಿ ಪಂದಾನಾಗ ಏನ ಫುಲ್ ಎಂಕ್ ಬ್ಯಾಕ್ ಬೋನ್ ಆದಿತ್ತಿನ ಎನ್ನ ಅಣ್ಣೆ ಮಸ್ತ್ ಖುಷಿ ಆವೊಂದುಂಡು ಎನ್ನ ಮೆಗ್ದಿ ಒಂಜಿ ಫೈನಲ್ಸ್ ಮುಟ ಬೈದಲ್ ಬಂದು ಇಂದು ಟೋಟಲಿ ಪನೋಡಣ್ಣ ಅಲ್ಲನೆ ಒರ್ತಿನ ಎಫರ್ಟ್ ಇಂದು ಪನೋಲಿ ಅಲ್ಲಿ ಏನು ಫಸ್ಟ್ ಅಲ್ಲಿ ಸ್ಟಾರ್ಟಿಂಗ್ ಎಂಟರ್ ಅನ್ನೋದಂಚ ತೊಗೊಂಡಿತ್ತೆ ಎಫರ್ಟ್ದ ಮಿತ್ತ ಎಫರ್ಟ್ ಪಾಡೊಂದೇ ಇತ್ತು ಅಲ್ಲಿ ಸೋಲೋ ಅದು ಅಲ್ಲ ಸೋಲೋಡೆ ಅಲ್ಲಿ ಇತ್ತು ಬತ್ತಿನ ಪ್ರಯತ್ನ ಅಲ್ತರದ್ದು ಬತ್ತಿನತ್ತೆ ಫೈನಲ್ ಮುಟ್ಟಲ್ಲ ಅಲ್ಲ ಪಕ್ಕಲ್ನ ಟೀಮ್ ಮೆಂಬರ್ಸ್ ಪೂರ ಉಲ್ಲೇರು ಅಕ್ಲೇನ ಫುಲ್ ಸಪೋರ್ಟ್ ಮಲೆಗೆ ತಿಕ್ಕುತ್ತಂಡು ದೇವ್ರ ಕೈಪತ್ತದ ಅಲ್ಲಿ ಪೂರೇಡಲ್ಲ ಎಡ್ಡೆಡೆ ಉಲ್ಲಾಲು ಅಂಚಾದ ಅಲ್ಲಿಗೆ ಈ ಸತಿ ದೇವರೊಂದು ಎಡ್ಡೆ ರಿಸಲ್ಟ್ ಕೊರ್ಪೇರು ಪನ್ಪುನ ನಂಬಿಕೆ ಉಂಡು. ಮಾಮಿನ ಸಪೋರ್ಟ್ ನಮಗೆ ಮೂಲೆಪ್ಪೆ ಇಲ್ಲಡು ನಾನು ಬುರ್ದು ಪ್ರಾಕ್ಟೀಸ್ ಮತ್ತು ಪೋಡಾಪುಂಡು ಸೊ ಮಾಮಿ ಉಪ್ಪೇರು ಇಲ್ಲಡು ಆಯನ್ ತೂಪೇರು ಎನ್ನ ಮರ್ಮಲ್ ಡ್ಯಾನ್ಸಿಗೆ ಎಡ್ಡಾಡು ಒಂದು ನಟ್ವೆ ಈ ಸರ್ತಿದ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7 ಫೈನಲಿಸ್ಟ್ ಅದು ಎನ್ನ ಸಿಸ್ಟರ್ ಇನ್ ಲಾ ಸವಿತಾ ಚೇತನ್ ಪಂಡ ಎನ್ನ ಮೆಗ್ಗೆನ ಬುಡಿದಿ ಕಂಟೆಸ್ಟೆಂಟ್ ಆಲು ಅಂಚ ಮಸ್ತ್ ಖುಷಿ ಆವೊಂದುಂಡು ಆ್ಯಕ್ಚುಲಿ ನಾನು ಅಲೆಗ್ ಒಂದು ದುಂಬು ಸೀಸನ್ಲ ಪನೊಂದಿತ್ತೆ ಟ್ರೈ ಮನ್ಪುದೆ ಪಂಡ ಎಂಕ್ಲೆ ಪೂರ ರೆಗ್ಲು ಒಂಜಿ ಡ್ಯಾನ್ಸ್ ಮಸ್ತ್ ಇಂಟ್ರೆಸ್ಟ್ ಎಂಕುಲು ಪಂಡ ಪ್ರೊಫೆಷ್ನಲ್ ಡ್ಯಾನ್ಸಸ್ ಅತ್ತು ಆ್ಯಂಡ್ ಓಲ್ ಮೆಹಂದಿ ಬೊಕ್ಕ ಬೇತದಾದ ಒಂಜಿ ಪಾರ್ಟಿ ಉಂಡು ಅವ್ರು ಎಂಕುಲು ಒಂಜಿ ಸ್ಟೆಪ್ಸ್ ಪಾಡ್ರೆ ಎಂಕ್ಲೆಗ್ ಭಾರಿ ಖುಷಿ ಅವು 2 ಗಂಟೆ ರಾತ್ರಿ ಅಂಡಲ್ಲ ಎಂಕ್ಲೆಗ್ ಅವು ಟೈಮ್ ಪೋಯಿನೇ ಗೊತ್ತಾಪುಜಿ ಅಂಚ ಅಲೆಗ್ ಒಂದು ದುಂಬುದ ಸೀಸನ್ಲ ಪಂದಿತ್ತೆ ಬಟ್ ಅಪ್ಪಾಗ ಮೆಗ್ಗೆಗ್ಲ ಆತೊಂಜಿ ಇಂಟ್ರೆಸ್ಟ್ ಇಜ್ಜಾಂಡು ತೋಜೋಡು ಮೋಸ್ಟ್ಲಿ ಗೊತ್ತಿಜ್ಜಿ ಅಲ್ಲ ತೂಕ ನೆಕ್ಸ್ಟ್ ಅಂಚ ಈ ಸರ್ತಿ ಆಯ್ತಾ ಸೋಷಿಯಲ್ ಮೀಡಿಯಾಡ್ ಬಂದಾಗನೇ ನಾನು ಪಂಡೆ ಆ್ಯಕ್ಚುಲಿ ಅಲ್ಲ ಈಗ ತೂಲ ಟ್ರೈ ಮನ್ಪುಂದು ಅಂಚ ಈ ಸಲ ಅಲ್ಲಿ ಖುಷಿ ಎಂಕ್ಲೆಗ್ ಅಲ್ಲಿ ಪಾರ್ಟಿಸಿಪೇಟ್ ಮಂತಿನ ಬಟ್ ಎಂಕ್ ಮಾತಾ ಐ ಮೀನ್ ಅಲ್ಲ ಪರ್ಫಾರ್ಮೆನ್ಸ್ ತೂರ ಆತಿಜಿ ದಯಪಂಡ ಅವು ಐ ಮೀನ್ ಡೇ ಟೈಮ್ ಮತ್ತು ಎತ್ತಿನ ಹತ್ರ ಎಂಕ್ ಏನು ಸ್ಕೂಲ್ಡ್ ವರ್ಕ್ ಮನ್ಪುನು ಅಂಚೆ ಎಂಕ್ ರಜತ ಪ್ರಾಬ್ಲಮ್ ಪೂರ ಅದು ಅಲ್ಲ ಒಂಜಿ ಪರ್ಫಾರ್ಮೆನ್ಸ್ ಮಾತ್ರ ತೂತೆ ಬಕ್ಕ ಬೇತೆ ರೆಕಾರ್ಡೆಡ್ ಅನ್ನ ಪ್ರೋಗ್ರಾಮ್ ಆಯ್ನ ಕೂಡಲೇ ಜಸ್ಟ್ ಅಲ್ಲಿಗೆ ಅಪ್ಡೇಟ್ಸ್ಗೆ ಏನೊಂದು ಎಂಚಾಂಡ್ ದಾದಾ ಅಂದ್ ಬೊಕ್ಕ ಏನು ವೀಡಿಯೋಸ್ ಮಾತ್ರ ತೂವೊಂದಿತ್ತೆ ಸೊ ಆಯ್ತು ತೂವಿನ ಪಂಡ ಎಂಕಲ ಚೂರು ಡ್ಯಾನ್ಸ್ದ ಟಚ್ ಉಂಡು ಅಂಡ್ ಅಂಚ ಅದು ಪುನಃ ಕೆಲವು ದಾದಾಂಡಲ್ಲ ಕರೆಕ್ಷನ್ಸ್ ಇತ್ತನ ಅತಂಡ ಓವ್ ಎಡ್ಡೆ ಆತನ ಪಾರ್ಟ್ ಪುರ ಏನು ಪನೊಂದಿತ್ತೆ ಅಂಚೆನೆ ಬೇತೆ ಟೈಪ್ದ ಸಪೋರ್ಟ್ಸ್ ಮತ್ತು ಲೈಕ್ ಡಾನ್ಸರ್ಸ್ ಬೋರ್ಡ್ ಅಂಡ್ ಆತನ ಪ್ರಾಪ್ಸ್ ಆಯ್ತ ಮತ್ತು ಡಿಸ್ಕಸ್ ಮತ್ತೊಂತ ಥೀಮ್ದ ಅಂಚ ಪುರ ಅಂಚೆ ಇತ್ತೆ ಒಂಜಿ ಬಿಗ್ ಡೇ ಬೇಗಡೆ ಬರೋಂದುಂಡು ಸೊ ಹಿಂಗೆ ಮಸ್ತ್ ಆಸೆ ಉಂಡು ಲೈಕ್ ಕಾಲು ಒಂಜಿ ಫೈನಲಿಸ್ಟ್ ಎಂಚೆಲ್ಲ ಬೈದಲ್ ಸೊ ಈ ಸಲದ ಒಂಜಿ ಟ್ರೋಫಿ ದೆಪ್ಪೋಡು ಉಂದು ಅಲ್ಲಿ ದೆತ್ತ ನೋಡೊಂದು ಅಂಚ ಮಸ್ತ್ ಎಫರ್ಟ್ ಪಾಡೊಂದುಲ್ಲ ಅಲ್ಲಿ ಲೈಕ್ ಎವ್ರಿ ಟೈಮ್ ಪ್ರಾಕ್ಟೀಸ್ ಓಲ ಮಿಸ್ ಮನ್ಪುಜಲ್ ಸ್ಟಾರ್ಟಿಂಗ್ ಇರ್ಲ ತೂತ ಅಲ್ಲಿ ಪ್ರತಿ ಎಪಿಸೋಡ್ ದುಂಬುಲ ಪ್ರಾಕ್ಟೀಸ್ ಪೂರ ಸೀರಿಯಸ್ ತೆತ್ತು ಐ ಮೀನ್ ಇತ್ತೆ ಫೈನಲ್ದಂತೂ ಪೂರ ಕಂಟೆಸ್ಟೆಂಟ್ ಮಸ್ತ್ ಎಡ್ಡೆ ಉಲ್ಲೇರು ಏನು ತೂತೆ ಸೊ ಆಬ್ವಿಯಸ್ಲಿ ಅವು ಒಂಜಿ ಟಫ್ ಉಂಡು ಸೊ ಶೀ ಈಸ್ ಡೂಯಿಂಗ್ ಹರ್ ಬೆಸ್ಟ್ ಇಂದ ಪನೋಲಿಯನ್ ಸೊ ಅಲ್ಲಿಗೆ ಅಂಚೆನೆಲ್ಲ ಅಂಚಿದ ಪರ್ಫಾರ್ಮೆನ್ಸ್ ಪೂರ ಲೈಕ್
ಶಿ ನೀಡ್ಸ್ ಲಕ್, ಶಿ ನೀಡ್ಸ್ ಪಂಡ ಬ್ಲೆಸ್ಸಿಂಗ್ಸ್ ಪೂರ ಅಂಚಾದ ಎಲ್ಲ ಅಂಜಾಲ್ ಗೆಂದಡ್ ಪಂದು ಎಂಕ್ಲನ ವಿಶಸ್. ಬೊಕ್ಕ ಅಣ್ಣನ ಮೋಡ್ಲಿಂಗ್ ಇದ್ದ ಈಗ ಬೇತದ ಅದೆಲ್ಲ ಟ್ರೈ ಮಾಡ್ಬೋದು ದಯಪಣೆ ನಮಗೆ ಬಾಕ್ಸರ್ ಮೋತಾಯ್ ಆಯ್ 2 ಟೈಮ್ ನ್ಯಾಷನಲ್ ವಿನ್ನರ್ ಅಂಚ ಎಂಕಾಂಡ್ ಆಯ್ಗೆ ಯಾನು ಒಂಜಿ ಅದನ್ನ ಹೆಚ್ಚು ಮಂತದ್ದು ಪ್ರೂವ್ ಮಂತ್ವ ನಮ್ಮದಾಲ ಮಂದಿ ಜನ ಆಯ್ರ ಬಲ್ಲಿ ಪೇರೆಂಟ್ಸ್ ಆಯ್ಕೆ ಎಂಕಾಂಡ್ ಓಕೆ ತೂಕ ನೂರಡ್ಡಂತೂ ಆಯ್ಕೆ ಭಾರಿ ಖುಷಿ ಅಂಡ್ ಇನ್ಫ್ಯಾಕ್ಟ್ ಆ ಮಿಸ್ಸಸ್ ಮ್ಯಾಂಗ್ಳೂರ್ನ ಮಿಸ್ಸಸ್ ಕರ್ನಾಟಕ ವಿನ್ ಅನ್ನಗ ಆಯ್ಕೆ ಭಯಂಕರ ಪ್ರೌಡ್ ಫೀಲ್ ಅಂಡ್ ಆಯ್ಪಂಡೆ ಅಬ್ಬ ಹಿಂಗೆ ಮಸ್ತ್ ಪ್ರೌಡ್ ಫೀಲ್ ಆಪು ನಮ್ಮ ಮಾತೆರ್ರಿಗ್ಲ ಇರ್ನ ಗೊತ್ತಾವೊಂದುಂಡು ಪುದರ್ ಪಂಡದಂದು ಪಂಡೆ ಅಂದ್ ತೂಕ ನೆಟ್ಟಿತ ಡ್ಯಾನ್ಸ್ ದೈಟ್ ಒಂಜಿ ಪಾಡು ಕಾಂಪಿಟೇಷನ್ ಏನ ಲೈಫ್ ಒಂಜಿ ಫಸ್ಟ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಪೋಂದುಲ್ಲ ಐಕ್ ತೂಕ ದಾದ ಆಪುಂಡು ಪಂಡದಂದು. ಸೊ ಅವೇನೇ ಅನ್ನೊಂಜಿ ಹಠ ತಲೆಗದೆತ್ತದು ಐಕ್ ಒಂಜಿ ಪುದರ್ ಕೊರ್ದು ಫಿನಾಲೆ ಮುಟ ಬೈದೆ ಇತ್ನೇಟ ಎವ್ರಿ ರೌಂಡ್ ಯಾನು ಇನ್ನೊಂತ ಅಂದೊಂಜಿ ರೌಂಡ್ ಬತ್ತನ ಯಾವ ಸೆಕೆಂಡ್ ರೌಂಡ್ ಅಂದೊಂಜಿ ರೌಂಡಿಗೆ ಬತ್ತೆ ನೆಗೆಟಿವ್ ಕಾಮೆಂಟ್ಸ್ ಬತ್ತಿಜಿನೆ ಪಾಸಿಟಿವ್ ಕಾಮೆಂಟ್ಸ್ ಔಟ್ ಆಂಡಲ್ಲ ಓಕೆ ಬಂದದ್ದು ಅವು ಒಂಜಿ ಮೈಂಡ್ ಇತ್ತೇನು ಬಟ್ ಇತ್ತ ಫಿನಾಲೆ ಮುಟ ಬತ್ತಿ ಬೊಕ್ಕ ಆಲ್ಮೋಸ್ಟ್ ಏನ ಫೋಕಸ್ ಇತ್ತ ಆ ವಿನ್ನಿಂಗ್ ಟ್ರೋಫಿದ ಮಿತ್ತುಂಡು. ಹಾಯ್ ಅಂತ್ರಿಷಾ, ಸವಿತಾ ಆಂಟಿ ಎನ್ನ ಮಾಮಿ ಅಂಚ ಅನ್ನ ಬಗ್ಗೆ ದಾದ ಪನ್ಪಿನಿ ಗೊತ್ತಿಜಿ ಅಂಡ ಅವೇ ಆರು ದುಂಬುಡ್ ದಿಂಚಿಲ ಎಂಕೊಂಜಿ ಡಾನ್ಸ್ ಪಾರ್ಟ್ನರ್ ಇತ್ತಿರಾಕ ಫ್ಯಾಮಿಲಿಡ್ ಏರ್ ದಾಲ ಆವಡ್ ಬಟ್ ಆರೊಂದು ಜನಡಿಗೆ ಡಾನ್ಸ್ ಮಲ್ಪರೆ ಆಲ್ವೇಸ್ ರೆಡಿ ರೀಲ್ಸ್ ಆವಡ್ ಡಾನ್ಸ್ ಆವಡ್ ಪೂರೇಕ್ಲ ಪಣ ಒಂಜಿ ಫನ್ ಬೆಸ್ಟ್ ಆಂಟ್ ಪನ್ಪೆರತ್ತೆ ಅಂಚ ಬೊಕ್ಕ ಒಂದು ನೆತ್ತ ಡಾನ್ಸ್ ಮಮ್ಮಿ ಡಾನ್ಸ್ ನಮಗೆ ಫುಲ್ ಖುಷಿ ಯಾರು ಐ ಟಿಪ್ಪನೈತೆ ಅರನ ಎಪಿಸೋಡ್ಸ್ ಟು ಬೇರೆ ಫುಲ್ ಇಂಟ್ರೆಸ್ಟೆಡ್ ದಾದಾಪುಂಡ್ ತೂಂದೇ ಇಲ್ಲ ಅವತ್ತಂದರೆ ಲಾಸ್ಟ್ ಟೈಮ್ ಸೆಮಿ ಫಿನಾಲೆ ರೌಂಡೆಡ್ ಗ್ರೂಪ್ ರೌಂಡೆಡ್ ಯಾನ್ಲ ಕ್ಲಾಸಿಕಲ್ ಡ್ಯಾನ್ಸ್ ಮಲ್ತಿತ್ತೆ ಆಯ್ತಾ ಪ್ರಾಕ್ಟೀಸ್ ಆನಾಗಲ್ಲ ಫುಲ್ ಎಡ್ಡೆಲಾತಂದು ಸೀರಿಯಸ್ ಆದ ಹಾರ್ಡ್ ವರ್ಕ್ಲ ಮಲ್ತದ ಪೂರ. ಸೊ ಅವೇ ಅರೆಗ್ ದಾದ ಪನ್ಪಿನಿ ಪಂಡ ಆರು ಮಸ್ತ್ ಕ್ಲೋಸ್ ನಮಕ್. ಸೊ ಅನ್ನೊಂಜಿ ತೂವರೆ ನಮ್ಮ ಆಲ್ವೇಸ್ ರೆಡಿ ಅರಿಗೊಂಜಿ ಡಾನ್ಸ್ಗೆ ಹೆಲ್ಪ್ ಆವಡ್ ಒಂದು ಅವಡ್ ಪೂರ ಆಲ್ವೇಸ್ ರೆಡಿ ಬಿಕಾಸ್ ಆರ್ಲ ನಮಕ್ ಅಂಚನೆ ಏಪ ಬೋಡಪ್ಪಗ ಆಲ್ವೇಸ್ ರೆಡಿ ಉಪ್ಪೇರು ಅಂಚ ಇತ್ತೆ ಆರು ಫೈನಲ್ಸ್ಗೆ ಬರೋದಿಲ್ಲೇರು ಅಂಚ ದಾಲೇಜಿ ಟ್ರಾಫಿ ಒಂಜಿ ಇಲ್ಲಕ್ಕನ್ಲೆ ಅಂಚ ಆತೆ ಆಲ್ ದ ಬೆಸ್ಟ್. ಹಲೋ ಯಾನ್ ಲತಾ ಸಂತೋಷ್ ಯಾನ್ ಸವಿತಾ ಚೇತನ ಅತ್ತಿಗೆ ಖುಷಿ ಆಪುಂಡು ಆರು ಫೈನಲ್ ಬತ್ತೀನಿ ಮಸ್ತ್ ವರ್ಷ ಪಿದೇ ಊರುಡಿತ್ತೇರು ಅಪ್ಪಾಗ ಅವ್ರು ಜಾಬ್ ಮಂತೊಂದಿತ್ತೇರಾರು ಬಟ್ ಆರ್ನ ಒಂಜಿ ಡ್ರೀಮ್ ಬೇತೇನೆ ಇತ್ತುಂಡು ಅಪ್ಪಗಲ ಆರು ಪಾತೆರ್ನ ಪೂರ ನಮಗೆ ಗೊತ್ತಾವೊಂದಿತ್ತುಂಡು ಅಪ್ಪಾಗ ಇಂಡಿಯಾಗ ಮಗಕ್ಕೋಸ್ಕರ ಬತ್ತು ಇಂಡಿಯಾಗ ಕುಲ್ಲಿಯರು. ಸೊ ಆ ಮೂಲ ಒಂಚೂರು ಟೈಮ್ ಜಾಬ್ ಮಂತೇರು ಬಟ್ ಆರ್ನ ಡ್ರೀಮೇ ಬೇತೆ ಇತ್ತುಂಡು ಆರೇಗ್ಲ ಇತ್ತುಂಡು ಎಂಕ್ ಒಂಚೂರು ದಾದಾನ ಒಂಜಿ ಅಚೀವ್ ಮನ್ಪೋಡು ಈ ನೆಟ್ ಏರನ್ನ ಎಂಕ್ಲು ರೆಕಗ್ನೈಸ್ ಮನ್ಪಲೆಕ್ಕ ಆವೋಡು ಮನ್ಪನ ಆರ್ನ ಮೈಂಡ್ ಇತ್ತುಂಡು ಅಂಚನೆ ಯಾರು ಕೆಲವು ಅಚೀವ್ಮೆಂಟ್ ಮಂದೊಂದು ಬತ್ತೇರು ಲಾಸ್ಟ್ ಈಡೆಗೆ ಫೈನಲ್ ನೆಕ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಫೈನ್ ನೆಕ್ ಬತ್ತೇರು ಅದು ಬತ್ತು ಪನ್ನಾಗ ಮಸ್ತ್ ಖುಷಿ ಆಂಡ್ ಎಂಕ್ ಯಾನ್ ಇಂಚ ಪಾರ್ಟಿಸಿಪೇಟ್ ಮಂತೊಂದುಲ್ಲೆ ಪಂದು ಆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಂತೊಂದು ಬಯ್ಯಾಗಿಲ್ಲ ಬರೋಂದಿತ್ತೀರ ಅಪ್ಪ ಪಣೊಂದಿತ್ತೀರಿ ಇಂಚ ಆಂಡ್ ಬಾಪಿ ಇಂಚ ಆಂಡ್ ಆರ್ನ ಎಫರ್ಟ್ ಅಂತ ಹೋಗಿತ್ತು ಆರ್ನ ಮೋನೆಡ್ ಗೊತ್ತಾವೊಂದಿತ್ತು ಆರ್ನ ಡೆಡಿಕೇಶನ್ ಆವಡ್ ಆರೆಗೊಂಜಿ ವಿನ್ ಆವಡು ಅಂತ ಒಂಜಿ ಆ ಛಲ ಆವಡ್ ಆರ್ನ ಕಾನ್ಫಿಡೆನ್ಸ್ ಆವಡ್ ಪೂರ ಆರೆಗುಂಡು ಇಟ ಮುಟ್ಟ ಮಸ್ತ್ ಎಫರ್ಟ್ ಪಾರ್ದು ಫೈನಲ್ಗೆ ಬೈದೇರು ನನ್ನ ಫೈನಲ್ಲ ವಿನ್ ಆವೋಡು ಪನ್ಪುನ ಅಥವಾ ವಿನ್ ಆಪೇರು ಪನ್ಪುನ ಒಂಜಿ ಹೋಪ್ಸ್ ಎಂಕ್ಲೆಗ್ ಮಾತೆರೆಗ್ಲ ಉಂಡು. ಕೆಲವ್ರು ಗೊತ್ತುಪ್ಪು ಕೆಲವು ಸೀಸನ್ ಅಡಿಂಕಲು ಪ್ರೈಸ್ ಹಾಕದಪ್ಪ ಅಂದು ಅಂಚ ಲಾಸ್ಟ್ ಸೀಸನ್ಲ ಹಾಕಿಯ ಅಂಚ ಈ ಸೀಸನ್ ಹಾಕೊಡು ಪಂದು ಮನಸ್ಸುಂಡು ಬಕ ಗೊತ್ತುಜಿ ಅವು ವಾ ರೀತಿ ಎಂಕುಲು ಡ್ಯಾನ್ಸ್ ಜಡ್ಜಸ್ನ ಕೆಲಗೂ ಇಷ್ಟ ಆಪುನ ಜನ ಕೆಲಗೆ ಇಷ್ಟ ಆಪುನ ಅಕ್ಕೆಲ್ಲ ನಾವು ತೋಡಾಪು ನಮ್ಮ ಬೆಸ್ಟ್ ಬಕ ಅರೆನ ಬೆಸ್ಟ್ ನಮ್ಮ ಸೈಡ್ ದೆಂಚಿನ ಹಾಪುಂಡು ಅವು ನಮ್ಮ ಕೊರ್ಪ. ಹಾಯ್ ಯಾನ್ ಬಿಂದ್ಯ ಪಂದು ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ ಅದು ವರ್ಕ್ ಮಾಡ್ತಂದಿಲ್ಲ ನಮ್ಮ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7 ನೇಟ್ ಇಂಕ್ಲೆಗ್ 2 ಕಂಟೆಸ್ಟೆಂಟ್ಸ್ ಉಳ್ಳೇರು ಒಂಜಿ ಸವಿತಾ ಬೊಕ್ಕ ಒಂಜಿ ನಿಶ್ಚಿತ ಬಂದು ಇತ್ತನ್ ಸವಿತಾನ ಬಗ್ಗೆ ಪಾತಿರೋದಿಲ್ಲ ಆರು ಗುರುಗು ಕಾಲ್ ಮಲ್ತದು ಕಾಂಟ್ಯಾಕ್ಟ್ ಆದು ಎಂಕಲ್ನ ಡ್ಯಾನ್ಸ್ ಕ್ಲಾಸಿಗೆ ಬೈದೇರು ಲಾಸ್ಟ್ ಸೀಸನ್ ವಿನ್ನಿಂಗ್ ತೂದು ಬೈದೇರು ಇತ್ತೆ ನೆಕ್ಸ್ಟ್ ನಮ್ಮಲ್ಲ ಟ್ರೈ ಮಾಡ್ತಂದಿಲ್ಲ ಅರೆಗೆ ವಿನ್ನಿಂಗ್ ಅದು ಕೊರ್ರೆ ತೂಕ ಅಂಚನೆ ಅರ್ನ ಬಗ್ಗೆ ಪನ್ಪುನಂಚಿನ ದಾಲೆಜ್ಜಿ ಬಂದಾಗ ಒಂಜಿ ವೆಸ್ಟರ್ನ್ ಬತ್ತೇರು ಇತ್ತೆ ಆಜಿ ಫಾರ್ಮ್ ಕಲ್ತಿದ್ದೇರು ಗ್ರೂಪ್ ರೌಂಡ್ ಎಡ್ಡಕ್ಕೆ ಮಲ್ದೇರು ಬೆಲ್ಲಿ ಡ್ಯಾನ್ಸ್ ಗೊತ್ತಿಜಂಡು ಬಟ್ ಸ್ಟಿಲ್ ಟ್ರೈನರ್ನಲ್ಲಿ ಎತ್ತದು ಬೆಲ್ಲಿ ಕಲ್ತದು ಬೆಲ್ಲಿ ಸೋಲೋ ಡ್ಯಾನ್ಸ್ ಮಲ್ದೇರು
ಬೊಕ್ಕ ಗ್ರೂಪ್ಡ್ ಯಾಲ್ನ ಮಲ್ದೆ ಅರ್ನೊಟ್ಟಿಗೆ ಅಂಚನೆ ಅರ್ನ ಫ್ಯಾಮಿಲಿ ಮೆಂಬರ್ಸ್ಲ ಇತ್ತೇರು ಎಂಕುಲ್ನ ಡ್ಯಾನ್ಸ್ ಗ್ರೂಪ್ಲ ಇತ್ತಂಡು ಎಂಕುಲ್ ಬೆಸ್ಟ್ ಕೊಡ್ತಾ ಬೊಕ್ಕ ಆರಿಗೆ ಪ್ರಾಕ್ಟೀಸ್ಗೆ ಎಪ್ಪುನ ಟೈಮ್ಡ್ ಆರ್ ಆನ್ ಟೈಮ್ ಎಂಕಲ್ನ ಡ್ಯಾನ್ಸ್ ಕ್ಲಾಸ್ ಇತ್ತೇರು ಎಂಕಲ್ತ 4:30 ಪಂಡ 4:30 ಉಲ್ಲೇರು ಲೇಟ್ ಆಂಡ ಮಾತ್ರ ಒಂಜಿ ಕಾಲ್ ಮಲ್ತು ಇನ್ಫಾರ್ಮ್ ಮಲ್ಪೇರಿ ನೀ ಎಂಕ್ಲಿಗೆ ಬರ್ರೆ ಅಪ್ಪುಜಿ ಒಂಜಿ 10 minutes ಲೇಟ್ ಆಪುಂಡು ಪಂದು ಅವು ವಿಷಯ ಮಾತು ಎಂಕ್ಲಿಗೆ ಸವಿತಾನ ಮೇತ ಮಸ್ತ್ ಖುಷಿ ಉಂಡು ಬೊಕ್ಕ ಎಂಕಲ್ ಪಂಡೆ ಕಾರೋಲ್ಲ ಇಜ್ಜಿ ಪಂದು ಪನ್ಪುಜೇರು ಮಾತೆಕ್ಲ ಎಗ್ರಿ ಆಪೇರು ಐಟ್ ದೂರ ನಂಚಿನ ದಾಲೆಜ್ಜಿಯಾರೇನು ತೂಕ ನಮ್ಮ ಫೈನಲ್ ಆಯ್ನಾತ್ ಬೆಸ್ಟ್ ಕೊರ್ಕ ಬೆಸ್ಟ್ ಕೊರಡು ಬಂದಿಲ್ಲ ತೂಕ ಟ್ರೈ ಮಲ್ಪುಗ ಆಲ್ ದ ಬೆಸ್ಟ್ ಸವಿತಾ. ಮೋಸ್ಟ್ ಇಂಪಾರ್ಟೆಂಟ್ಲಿ ಥ್ಯಾಂಕ್ ಯು ಟು ನಮ್ಮ ಟಿ ವಿ ಅಕಲ್ನ ಪೂರ ಟೀಮ್ಗೆ ಥ್ಯಾಂಕ್ಸ್ ಪನ್ನೋಡು ದಾಯಪಂಡ ಇಂಚಿಂತ ಒಂಜಿ ಕಾಂಪಿಟೇಷನ್ ಅತನ ಪ್ಲಾಟ್ಫಾರ್ಮ್ ಅಕುಲ್ ಮನ್ಪುಜೇರ್ನಾಂಡ ಐಟ್ ದಾಲ ರೂಲ್ಸ್ ಇಜ್ಜಿ ಡ್ಯಾನ್ಸರ್ಸ್ ಯಾವಡ್ ಪನ್ಪಿನ ರೂಲ್ಸ್ ಇಜ್ಜಿ ದಾಯಪಂಡ ಮೋಸ್ಟ್ ಆಫ್ ದ ಕಾಂಪಿಟೇಷನ್ಸ್ ಪೋಂಡ ಇದೇ ಪಂಡ ಎನ್ನ ಲೈಫ್ ಆತಿನೇ ಪನ್ಪಿನ ಒವ್ವೇ ಕಾಂಪಿಟೇಷನ್ ಪೋನ ಟೀಚರ್ಸ್ ನಕ್ಲಿಕ್ಕೆ ಏನು ಅಂತಾರೆ ಡ್ಯಾನ್ಸ್ ಕ್ಲಾಸ್ ಪೋಪಾರ ಪನ್ಪಿನ ಎನ್ನ ಆತಿನೇ ಪನ್ಪಿನ ಸೊ ನೆಟ್ ದಾದ ಪನ್ನಾಗ ಆ ಬ್ಯಾಕ್ಗ್ರೌಂಡ್ ಆವಡ್ ಪಂಡದೇ ಇಚ್ಚಿ ಏಜ್ ಲಿಮಿಟ್ ಇಚ್ಚಿ ದಾಲ ಇಚ್ಚಿ ಯು ಕಮ್ ಯು ಗಿವ್ ಅ ಟ್ರೈ ನಿಕ್ಲೆ ಡೇ ತಾಪ್ನಾತ್ ಪರ್ಫಾರ್ಮ್ ಮನ್ಪ್ಲೆ ಪನ್ಪಿನ ಒಂಜಿ ಎಂಕ್ಲೆಗ್ ಹೋಪ್ಸ್ ಮಂತ್ ಕೊಡ್ತಿರತ್ತೆ ಅವಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಪನ್ನೋಡು ಸೊ ಚಾನಲ್ದ ಪಿರೌಡಿತ್ತಿನ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ದಯಪಂಡ ಪಿರೌಡ್ ಉಪ್ಪರ್ ನಿಖಲ್ ತೋಜಾರ್ ಬಟ್ ನಿಖಲ್ನ ಆ ಒಂಜಿ ಎಫರ್ಟ್ ಎಂಕ್ಲೆ ಗೊತ್ತಾಪುಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಥ್ರೂ ದ ಹೋಲ್ ಟೀಮ್ ಆಫ್ ನಮ್ಮ ಟಿ ವಿ ಬೊಕ್ಕ ಆಫ್ಕೋರ್ಸ್ ಫ್ರೆಂಡ್ಸ್ ಉಲ್ಲೇರ ಫ್ರೆಂಡ್ಸ್ ನಾಕ್ಲೆಗ್ ಪನ್ನೊಂದು ಪುಂಡ ಕೆಲವೇರು ಉಲ್ಲೇರ ಎನ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ಮೆಂಬರ್ಸ್ ಎನ್ನ ಗುರು ಇತ್ತ ಕೊರಿಯೋಗ್ರಾಫರ್ಸ್ ನಾಕ್ಲೆಗ್ಲ ಥ್ಯಾಂಕ್ ಯು ಪೂರೆ ರೆಗ್ಲ ಕೊರಿಯೋಗ್ರಫಿ ಎಂಕ್ಲ ಡ್ಯಾನ್ಸ್ ಕ್ಲಾಸ್ ಟೀಮ್ ದಕುಲು ಉಲ್ಲೇರ ಟೀಮ್ದ ಜೋಕುಲ್ ಮಸ್ತ್ ಜನ ಉಲ್ಲೇರ ಸೊ ಅಕುಲೆಗ್ ಮಸ್ತ್ ಸಪೋರ್ಟ್ ಮಂದಿರ ಸೆಲೆಬ್ರೇಷನ್ ರೌಂಡ್ ಅಕುಲ್ಲ ಬತ್ತದ ಪ್ರಾಕ್ಟೀಸ್ ಮನ್ಪೇರು ಎವ್ರಿ ಈವ್ನಿಂಗ್ ಬೇಲೆ ಬುಡ್ದು ಅಡೆ ಬರೋಂದಿತ್ತೇರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಟು ಒನ್ ಆ್ಯಂಡ್ ಆಲ್ ಬಿಂದ್ಯಾ ಇರ್ನ ಪುದರ್ ಇತ್ತೆ ಪನ್ನೊಂದುಲ್ಲ ದಯಪಂಡ ಯಾಕಂದ್ರೆ ಗುರು ಸರ್ನೇ ಪುದರ್ ಪನ್ನೊಂದಿತ್ತೆ ಸೊ ಬಿಂದ್ಯಾ ಆಲ್ಸೋ ಹ್ಯಾಸ್ ಬೀನ್ ಮೈ ಗ್ರೇಟೆಸ್ಟ್ ಸಪೋರ್ಟ್ ಸ್ಟಾರ್ಟಿಂಗ್ ಜಾನ್ವರಿಡ್ ಆಡಿಷನ್ ಆಯ್ತು ಇತ್ತೆ ಮೊಟ್ಟ ಫಿನಾಲೆ ಮೊಟ್ಟ ಬಿಂದ್ಯಾ ಹ್ಯಾಸ್ ಬೀನ್ ರಿಯಲಿ ಗುಡ್ ಸಪೋರ್ಟ್ ಟು ಮೀ ಎಂಕ್ ಖಾಲಿ ಡ್ಯಾನ್ಸ್ ತಪಂಡದತ್ತು ಬಾಕಿ ಟೈಮ್ ಇಡ್ಲ ಎಂಕ್ ಎನ್ಕರೇಜ್ ಮಂತಂತೀರಿ ಎಂಕ್ ಕೆಲವರು ಡೌನ್ ಫೀಲ್ ಆನಾಗಲ್ಲ ಅರ್ಪಣಂತೀರಿ ಜಾಪುಂಡೆ ಮನ್ಪುಲೆ ಏರಿಗೆ ಆಪುಂಡು ಪೂರೇ ಲಂಚದಾಲೆಜ್ಜಿ ಸ್ಟೇಜಿಗೆ ಪೋದು ನಲಿಪೋರಿ ದಾಲ ಅಂಚೆಜ್ಜೆನ್ ಒನ್ ಮೋರ್ ಥ್ಯಾಂಕ್ ಯು ಎಂಕ್ ಬೆಲಿ ಡ್ಯಾನ್ಸ್ ಕಲ್ಪದಿನಾರು ಅರೆಗೆ ಥ್ಯಾಂಕ್ ಯು ಪನ್ನೋಡು ಮಂಜಿತ್ ಸರ್ ಆರ್ ಉಡುಪಿದಾರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಂಜಿತ್ ಸರ್ ಈತ್ನೆಟ್ಟೆ ನ ಪುದರ್ ದೇಜ್ಜಿ ದಯಪಂಡ ಹೆಂಗೆ ಗೊತ್ತಿಜ್ಜಂಡ ಪಂಡ ಈ ಅಲ್ಪದ ಕಲ್ಪದಿನಾರು ಸೊ ಇತ್ತೆ ಹಂಪ ಅನ್ನೋದಿಲ್ಲ ಮಂಜಿತ್ ಸರ್ ಬೆಲಿ ಡ್ಯಾನ್ಸ್ ಕಲ್ಪದಾರೆ ನನ್ನ ಲೈಫ್ ಫಸ್ಟ್ ಟೈಮ್ ಬೆಲಿ ಡ್ಯಾನ್ಸ್ ಮಂತೀನಿ ಒಂಜಿ ದಿನಟ್ಟು ಕಲ್ಪದಾರೆ ಐ ನೋ ಆ ಲೆವೆಲ್ಗೆ ಬೈಜಿ ಬಟ್ ಏನು ಟ್ರೈ ಮಂತೆ ಆತ ಮಲ್ಲ ಸ್ಟೇಜ್ ಇಡಿ ಟ್ರೈ ಮಂತೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸೊ ಥ್ಯಾಂಕ್ ಯು ಒನ್ ಆ್ಯಂಡ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಬಕಾವೆ ಅಲ್ಲ ಈತ್ನೆಟ್ಟದ ಜರ್ನಿದ ಪ್ರತಿಯೊಂಜಿ ರೌಂಡ್ ಲೆಂಗುಲ್ ತಗೊಂಡಿತ್ತ ಸೊ ಯಾನ್ ಆಫ್ರಿಕಾ ಡುಪ್ಪುನು ಸೊ ಅಲ್ಪ ಎಂಕಲ್ ಒಂಜಿ ಎಲ್ಲಿಯ ಕಮ್ಯುನಿಟಿ ಉಂಡು ಇಂಡಿಯನ್ಸ್ ಸೊ ಅಲ್ಪ ದಕುಲ್ಲ ಮಾತಾಯ್ತ ತೂಪೇರು ಪಂಡ ಒಂತೆಂತ ಎಂಗ್ಲು ಬುರ ತುಳು ಬುರ ಪಾತೇರು ದಕ್ಲೆ ಒಂತೆ ತುಳುತಲ್ಲ ಬುರ ಅರ್ಥ ಆಪುಂಡು ಸೊ ಅಂಚ ಪೂರ ತೂನಾಗ ಬುರ ಬಾರಿ ಎಂಗ್ಲೆಗ್ಲಿ ಒಂಜಿತ್ತ ಒಂಜಿ ಪುದಾರು ಪಂಡ ಒಂಜಿ ಸೆಲೆಬ್ರಿಟಿನ ಹಸ್ಬೆಂಡ್ ಲೆಕ್ಕ ಹತ್ತೇನಿತ್ತು ಅಲ್ಪ ಸೊ ಅಪುರ ಏನು ತೂನಾಗ ಬಾರಿ ಖುಷಿ ಆಪುಂಡು ಓಕೆ ಆಯ್ತು ಸವಿತಾ ಆಯ್ತು ಫೈನಲ್ಗೆ ಬೈದಲ್ಲಿ ಸೊ ವರ್ಕ್ ಮನ್ಪು ಹಾರ್ಡ್ ವರ್ಕ್ ಮನ್ಪು ಬಕ ವಿನ್ ಆದು ಎಂಗ್ಲೇನ್ ಮಾತೆರೆಲ್ಲ ಒಂಜಿ ಹೆಮ್ಮೆ ಪ್ರೈಡ್ ಮನ್ಪುಲೇಕ ಮನ್ಪು ಸೊ ಐ ವಿಶ್ ಯು ಆಲ್ ದ ವೆರಿ ಬೆಸ್ಟ್ ಆಫ್ ಲಕ್ ಫೈನಲಿ ಫಿನಾಲೆ ರೀಚ್ ಆತ ಆಫ್ಕೋರ್ಸ್ ಭಯಂಕರ ಹ್ಯಾಪಿ ಮೂಮೆಂಟ್ ಅವು ಬಟ್ ಲೈಟ್ಲಿ ಅಂತೂ ದೆಪ್ಪೆ ರ್ಯಾಪ್ ಉಚ್ಚಿ ದಯಪಂಡ ಎನ್ನೊಟ್ಟಿಗೆ ಎತ್ತಿನ ಬಾಕಿ ಆಜಿ ಕಂಟೆಸ್ಟೆಂಟ್ಸ್ ನಕುಲ ಮಸ್ತ್ ಸ್ಟ್ರಾಂಗ್ ಉಲ್ಲೇರು ಅಕುಲ್ಲಾಕಲ 100% ಕೊರ್ಪೇರು ಸೊ ಇತ್ತೆನ್ನ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆತಂಡು ಯಾನ್ನ ಟ್ರೈ ಅಂತಂದ್ರೆ ನಾ 100% ಕೊರ್ಯಾರ ಇನ್ಫ್ಯಾಕ್ಟ್ 100 ಜಾಸ್ತಿ ಯಾನ್ ಕೊರೋಡು ಕಂಪೇರಿಟಿವ್ಲಿ ದಯಪಂಡ ಆಲ್ಮೋಸ್ಟ್ ಫ್ಯೂ ಇಟ್ ಕಂಟೆಸ್ಟೆಂಟ್ಸ್ ನಕುಲು ಇತ್ತಿ ನಕುಲು ದೇ ಆರ್ ಡ್ಯಾನ್ಸ್ ಫಾರ್ಮ್ ಒನ್ ಗೊತ್ತಿತ್ತಿ ನಕುಲು ಬಟ್ ಐ ಹ್ಯಾವ್ ಕಮ್ ಫ್ರಮ್ ನಾನ್ ಡ್ಯಾನ್ಸ್ ಬ್ಯಾಕ್ಗ್ರೌಂಡ್ ಸೊ ಎಂಕ್ ಎನ್ನ ಪ್ರಯತ್ನ ಯಾನ್ ಎನ್ನ ಸೈಡರ್ದು ಯಾನ್ ಮಸ್ತ್ ಟ್ರೈ ಅಂತಂದುಲ್ಲೆ ಟಫೆಸ್ಟ್ ಕಾಂಪಿಟೇಷನ್ ಒಂದುಂಡಿತ್ತೆ ಐ ವಿಲ್ ಗಿವ್ ಮೈ ಬೆಸ್ಟ್ ಹೋಪ್ಫುಲಿ ತೂಕ ವಿನ್ ಆಂಡ ಡ್ರೀಮ್ ಕಮ್ ಟ್ರೂ ಅಗೇನ್ My mommy is the best dancer. All the best, mommy. All the best. All the best. Dance, mommy, dance. Dance, mommy.
This program is brought to you by Sun Premium Refined Sunflower Oil. Powered by Shashi Soap, Shashi Iddalli Koleya Maatelli, Citadel Developers, Sadhguru Ayurveda, Gram Flour Soap, co-sponsored by